ಒಟ್ರಾಸಿ ಚಳಿ ಉಂಡು. ಅಲ್ಲ ಗೈಸ್, ಒಂದೇ ಕಲ ಕಂಪೆನಿಂದ ಕವರ್ ನೋಡಿ ಒಂಜೊತ್ತೊಂದಿನ ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್. ಸೊ ಫೈನಲಿ ನಮ್ಮ ಊರದ ನೀರು ಮುಗಿಡು ಇನಿಗೆ ಅಜ್ಜತ್ಯ ಯಾರು ಬೋರೆ ಮಾರೆ. ಓಕೆ ಸಾರಿ ಗಾಯ್ಸ್ ಅಲ್ಲಪ್ಪ ಆಲ್ಮುಂದ್ರೆ. ಸೊ ಗಾಯ್ಸ್ ಫೈನಲಿ ಯಾನು ಪಿದಾಡಿಯೇ ಪಿದೈರುಗು ಎನ್ನ ಪ್ರೀತಿ ಜೋಗುರು ಎನ್ನ ಅಪ್ಪನ ಬುಡ್ದು ಬಾರಿ ದೂರ ಏಳು ಸಮುದ್ರ ದಾಟಿ ದೂರ ಹೋಗುದಿಲ್ಲ. ಸೊ ಗಾಯ್ಸ್ ಫೈನಲಿ ಯಾನು ಸೌದಿ ಹೋಗುದಿಲ್ಲ ಎನ್ನ ದುಂಬದ ಬೇರೆ ಇದ್ರ ಬಗ್ಗೆ ಡೀಟೇಲ್ಸ್ ಪೂರ ಅವಲ್ಬೋದು ವ್ಲಾಗ್ ಮಲ್ಪ ಆ್ಯಪನ್ನ ಮಲ್ಪೆ ಬೊಕ್ಕ ಗೊತ್ತುಜ್ಜಿ ಮಲ್ಪ ಆ್ಯಪನ್ನ ಇಚ್ಚ ಅಂತ ಕಂಟಿನ್ಯೂ. ಸಪೋಸ್ ಏನಕ್ಕೆ ಕಂಟಿನ್ಯೂ ವ್ಲಾಗ್ ಮಲ್ಪರೆ ಆಜಿರಲ್ಲ ನಿಗುಲು ಇದು ಇಂಕ ಏದು ಸಪೋರ್ಟ್ ಕೊಡ್ತಾರೆ ಇದ ಮುಟ್ಟ ನನ್ನಲ್ಲ ನಿಗುಲು ಅಂಚನೆ ಸಪೋರ್ಟ್ ಕೊಡ್ಪಾರ ಎನ್ನುವೆ. ಸೊ ನಾನು ಏತಾಪಣ ಆತ ವೀಡಿಯೋ ಟ್ರೈ ಮಲ್ಪರೆ ವೀಡಿಯೋ ಮಲ್ಪರೆ ಟ್ರೈ ಮಲ್ಪೆ ಅಡೆ ಪೋಯಿ ಬಕ್ಕಲ್ಲ ಪನ ಅಲ್ತ ಇಂಕ ಡ್ಯೂಟಿ ಟೈಮಿಂಗ್ ಅವಾರ್ಡ್ ಒಂದು ಬರೀ ನಾನು ಹಿಂಗೆ ಗೊತ್ತುಜ್ಜಿ. ಸೊ ಏನಾಡ್ದು ಏತ ಆಪುಂಡು ಏನು ಆತ ಮ್ಯಾಕ್ಸಿಮಮ್ ಟ್ರೈ ಮಲ್ಪೆ ವೀಡಿಯೋ ಮಲ್ಪರೆ ತೂಕ ಏನಾಪುಂಡು ಇಂಚ ಆಪುಂಡು ಬೇತಾರ ಪಂಡ. ಸೊ ಇತ್ತೆ ಮುಂದುಡ್ದು ಉಡುಪಿ പോകുന്നില്ല ರೈಲ್ವೆ ಸ್ಟೇಷನ್ಗೆ ಪನ ಇನಿ ಕೊಚ್ಚಿ ಪೋರೆ ಕ್ಯಾಲಿಕಟ್ ಹಿಡಿದು ಇಂಕಲೆಗೆಲ್ಲ ಫ್ಲೈಟ್. ಸೊ ಇತ್ತೆ ಪಿದಾಡಿಯ ನಾನು ಅಭಿಬಕ್ಕ ಸಾತ್ವಿಕ್ ಪೂರ ಬೈದೇವು ಅಲ್ಲಿ ನಮ್ಮ ಅಭಿಷೇಕರು ಪಿದಾಡಿ ಸಾತ್ವಿಕ್ ಇಲ್ಲೇರು. ಸೊ ಇತ್ತೆ ಪಿದಾಡಿ ಅಂಕಲು ಸಿಕ್ಕ ಕಾರಣ ಬಾಯ್ ಮಾಮ್. అంతా ఉనస్మంది అని చెప్తే ఇంకరు షవర్మ తింటే ఉంటాయా మణిపాలు తల్ప ఫస్ట్ ఏం కొంచెం పాపురా బక్క తిన్నావా. సెక్యాపడా ಬಾಯ್ ಬಾಯ್. ಟ್ರ್ಯಾಕ್ಟರ್ ಗೈಸ್ ಸೌದಿದ ಕಾಫಿ ಆ್ಯಂಡ್ ನಾಸ್ತಾ ಪೂರಿ ದೋಸೆ ಎತ್ತಿ ಅವು ಈಗ ನಾಸ್ತಾ ಅವು ದಕ್ಕೋಚಿ ಓಕೆ ಡಬಲ್ ಅನ್ನಕ್ಕೆ ಕಾಂಡ ಐತೆ ಆಜು ಮುಕ್ಕಲಾಣ ಗೈಸ್ ನಮ್ಮ ಪುಲ್ಲೆಕಾಂಡಿನ ಮೂಲು ಬೇಗ ಒಂದಾಪುಂಡು ಬಲ್ಪ ಆಪುಂಡು ಮುಂಚ ಒಟ್ರಾಸಿ ಚಳಿ ಉಂಡು. ಫೋನ್ ಮಲ್ಪಂದ ಇಲ್ಲ ಎರಡು ಒಂದಿನ ಆಂಡು ಕೋಡೆ ಮಲ್ದಿಜಿ ಹಾಗೆ ನಮ್ಮ ಮೆಸೇಜ್ ಮಲ್ದಿಜಿ ಕಾಲ್ನ ಮಲ್ದಿಜಿ ಸಿಮ್ಗೆ ತೊಂದು ಭಾರಿ ಮಲ್ಲ ಪ್ರಾಬ್ಲಮ್ ಅಡ್ವಾನ್ಸ್ ಸಿಕ್ಕಂದೈತೆ ಸಿಮ್ಗೆ ತಂಡ್ರೆ ಆಪೇಜಿ ಇಂಕಲೆಗೆ ಎಂಕಲು ಎಕ್ಸ್ಚೇಂಜ್ ಮಲ್ದಿಜ ಕರೆನ್ಸಿ. ಸೊ ಅಂಚ ಒಂಜಿ ಪ್ರಾಬ್ಲಮ್ ಆಂಡೆ ಎನ್ನ ಆಯುಲ್ನ ಆರುಲ್ನ ತೂತುಜಿ ಅಪುರಲ್ನ ತೂತುಜಿ ಎನ್ನ ಆಯ ಆರುಲ್ನ ತೂತುಜಿ ಒಂಜಿ ಬೇಜಾರು
ಅಲ್ಲ ಪಾತೆಗಳ ಪಾತೆ ಇದ್ರಿ ತೂರ್ಲ ತೂಚಿ ಅಲ್ಲ ಗೈಸ್ ಒಂದೇ ಕಲ ಕಂಪೆಯಿಂದ ಕವರ್ ಮತ್ತೆ ಬೇಲೆ ಬಿದಡ್ನಿ ಗಂಟೆ ಏಳು ಚಳಿ ಉಂಡು ಸ್ವಂಚ ಮಂಡೆಗೆ ಬಾಡ್ದಾಗ ಸೊ ಗಾಯ್ಸ್ ಮತ್ತೆ ಒಣಸಾದು ಇದು ಒಂದೇ ನಾ ಪೋರೆ ಇದ ಕ್ಯಾಂಪು ಸಾರಿ ಬೇಲದೆಡೆಗೆ ಸಾರಿ ಬ್ಲಾಗ್ ಡೈಲಿ ಮಲ್ಪರ ಆಪು ಜಿಂಕ್ ಇನ್ನೊಂದಿತ್ತು ಡೈಲಿ ಮಲ್ತು ಪಾಡೊಂದು ಬಟ್ ನೆಟ್ವರ್ಕ್ ಲಿಂಕಲ್ಲಿ ಮೂಲ ಮಸ್ತ್ ಪ್ರಾಬ್ಲಮ್ ಉಂಟು ಆತ ಸ್ಪೀಡ್ಲ ಇದ್ದಲ್ಲ ನೆಟ್ವರ್ಕ್ ಓಕೆ ಯಾನ್ ಬೀದಿನಿ ಶಟ್ ಡೌನ್ ಬೇಲೆಗೆ ಒಂಜಿ 4-5 ತಿಂಗಳು 4 ತಿಂಗಳು ಅಂಚ ಬೇಲೆಪ್ಪು ಗೊತ್ತುಜ್ಜಿ ನನಗೆ ಓಕೆ ಯಾನ್ ಸಡನ್ ಪಂದೆಲ್ಲ ಬಂತಿದ್ದಲ್ಲ ಇರಗಿಲ್ಲ ಜಾಸ್ತಿ ಅಪ್ಡೇಟ್ಲ ಕೊಡ್ತುಜಿ ಆಲ್ ಆಫ್ ಸಡನ್ ಆಗಿ ಕೂಡ ತೂಕ ಆಯ್ನಾತು ಅಂಡ ಮಲ್ಪರ ತೂಪ ಲಾಗ್ ಆಗಿರ ನಾನು ಊರು ಬತ್ತಿದೆ ಅಪೂರ್ವ ಎನ್ನ ಆಯು ಆರ್ನೊಟ್ಟಿಗೂ ಹೇ ಗಾಯ್ಸ್ ಸೊ ಫೈನಲಿ ಆಂಡ್ ಬೇಲೆ ಆದಿತ್ತೆ ಬೈಯಾಗ ಫ್ರೆಶ್ ಅಪ್ ಆದ ತೀರ್ಥ ಬತ್ತೆ ಮೂಲು ಚಳಿ ಉಂಡು ಸೌದಿಡು ಅಂಚ ಭಯಂಕರ ಸೌಂಡು ವಿರಾಟ್ ನಿಗರೆ ಸೌಂಡ್ ಬರೋಂದುಪ್ಪು ಗಾಳಿ ಅಂಚನೆ ಗಾಡಿಲಿ ಒಟ್ರಾಶಿ പോകുന്നിಲ್ಲ ಅಂಚದು ಸೌಂಡ್ ಮಸ್ತ್ ಉಂಡು ಅವೇ ನಾನು ಬೈದೀನಿ ಸೌದಿಗೆ ನನ್ನ ಕಡೆ ಆಲ್ರೆಡಿ ಪಂಡೆ ಯಾನೇ ಬನ್ನ ಏನ ಬಣ್ಣ ಇನ್ನು ಟಿಕೆಟ್ ಪೂರ ಅರ್ಜೆಂಟ್ ಗಾಂಡ್ ಸೊ ಅಂಚ ಇಂಕ ಜಾಸ್ತಿ ಬೇಗ ಈಗೆಲ್ಲ ಅಪ್ಡೇಟ್ಲ ಕೊರ್ರೆ ಐಜಿ ದಾಲ ಆಲ್ ಆಫ್ ಸಡನ್ ಬರೋಟ್ಲಾಂಡ್ ಅವೇ ಲಾಗ್ ಹೆಂಗೆ ಡೈಲಿ ಪಾಡ್ರೆ ಆಪುಜಿ ಗೈಸ್ ಸೊ ಐಕೆ ಕ್ಷಮೆ ಪಾಡು ಯಾನು ತೂಕ ಆಪುಣ ತೂಕ ಅದೇನು ಇತ್ತಾಂಡ ಡೌಟು ಇತ್ತಪ್ಪ ಇತ್ತಂತ ಬೇರೆ ಕಮ್ಮಿ ಉಂಡು ಅಂಚ ಇತ್ತೆ ಆಮೇಲೆ ತೊಂದಿಲ್ಲ ನಾನು ಹೆಂಗೆ 16 ಗಂಟೆ ಅಂಚೆ ಡ್ಯೂಟಿಪ್ಪು ಇತ್ತತ್ತು ಏಪ ಶಾರ್ಟ್ ಅಪ್ ನನಗೆ ಗೊತ್ತು ಜವು ವಾಯ್ ಬಕ್ಕ ಅಂತ ಬಂಗನೆ ವ್ಲಾಗ್ ಯಾನೆ ಕಂಟಿನ್ಯೂ ಮಲ್ಪರೆ ಮುಂದೆ ಈಗ ಅಪ್ಡೇಟ್ ಕೊರ್ರೆ ಮಸ್ತ್ ಸಮಯ ಅಂಡ್ ಊರು ಹೊಡಿತದೆ ಆಯು ಆರ್ನೊಟ್ಟು ಪುನಃ ಏನ ಫ್ಯಾಮಿಲಿ ತೊಟ್ಟುಗು ಅಂಚ ಈ ಸರ್ತಿ ಅಂತೆ ಎನ್ನುಡಾಗಲೇನು ಏನು ಏಪಲ ಆಗಲು 2 ತಿಂಗಳದ ಜೋಕುಲು ಉಪ್ಪುನಾಗ ಏನು ಜೋಕುಲು ಆತ ಕಿಂಜೊಪ್ಪುನಾಗ 2 ತಿಂಗಳು ಉಪ್ಪುನ ಬಿಡ್ದು ಪೋನಾಗ ಸಮೇತ ಹೆಂಗೆ ಆತು ಇಂಚೆಯ ಫೀಲ್ ಆತಚಿ ಅಂಡ ಈ ಸರ್ತಿ ಆಗಲುಂಟು ಮಸ್ತ್ ಟೈಮ್ ಸ್ಪೆಂಡ್ ಮಾಡಿದೆ ಅಂಚ ಆಬ್ವಿಯಸ್ಲಿ ಆಗಲೇ ಪುರ ಅಂತ ಎನ್ನುಡು ಜಾಸ್ತಿ ಅಣ್ಣ ಅಲ್ಪನು ಲೈಫ್ ಆಣುಲ್ಲ ಫ್ಯಾಮಿಲಿನ ತೂವನುಡೆ ಮೂವನು ಆವಡೆ ಒಂಜೊತ್ತೊಂದು ದಿನ ದಾದ ಪನ್ಪಿನ ಗೊತ್ತಾಪುಜಿ ಎಂಕವೇ 2 ದಿನ ನೆಟ್ವರ್ಕ್ ಲೈತಿ ಇದಾಲೈತುಜಿ ಎಂಕ್ ಮಂಡೆ ಆಲಾದಿತ್ತಲೆ ಎಂಚ ಇಲ್ಲ ಪಾತಿರ್ನೊಂದು ಮೇಯ್ನ್ ಪನ್ನ ಇಲ್ಲದಾಗಲಿ ಇನ್ಫಾರ್ಮ್ ಮಲ್ಪರ್ ನಮ್ಮ ನೆಟ್ವರ್ಕ್ ಇತ್ತುಜಿ ಬಕ್ಕ ಫೈನಲಿ ಬೇತಗಲ ವೈಫೈ ಬೈಯಾಗ ಒಂದು 7 ಗಂಟೆ ಅಂಚ ಬಕ್ಕ ಒಂದು ವೈಫೈ ಬುಡ ತಿಕ್ಕದು ಪಾತಿರಗತ್ತೆ ಆಂಡೆ ಮುಂದೆ ಗೈಸ್ ಯಾನು ನಿಗಲೆ ಅಪ್ಡೇಟ್ ಎನ್ನ ಬಗ್ಗೆ ಉಡೆ ಬೈದೆ ಏನ ಬೇಲೆ ಅಂತ ಪಂದೆ ಆಲ್ರೆಡಿ ಪಂಡೆ ಕಡೆ ಸೊ ಅವನಿಗೆ ಒಂದು ಅಪ್ಡೇಟ್ ಗೊತ್ತಾಯ್ತು ನಾತಿ ಸೊ ಐ ಹೋಪ್ ನಿಗಲೆ ಒಂದು ವಿಡಿಯೋ ಇಷ್ಟ ಆಗಿದೆ ಸಿಕ್ಕ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅಂಟಿದ್ದೇನೆ ಟಾಟಾ ಬೈ ಟೇಕ್ ಕೇರ್